ದಾದ ಗೊತ್ತುಂಡು ನಮ್ಮ ಮಿಡಲ್ ಕ್ಲಾಸ್ ದಾಖಲೆ ನಮ್ಮ ಏಪಲ ಬೊಂಡ ಪರ್ಪುನು ಹುಷಾರಿಜ್ಜಂದು ಇಪ್ಪುನಾಗ ಮಾತ್ರ ಜಾಸ್ತಿ. ನಮ್ಮ ಮಿಡಲ್ ಕ್ಲಾಸ್ ದಾಖಲೆ ದಾಯ್ ಪಂಡ ಫ್ರಿಡ್ಜ್ ಐಸ್ ಕ್ರೀಮ್ ದ ಡಬ್ಬ ಇಪ್ಪುಂಡು ಐತೊಲ ಐಸ್ ಕ್ರೀಮ್ ಇಪ್ಪುಜಿ ಬೇತೆ ಸಾಮಾನು ಇಪ್ಪುಂಡು. ಅಂದ ಒಂದು ನಿಮಿಷ ದೂರ ಇತ್ತೆ ದೂಬೆ ನಮ್ಮ ಮಿಡಲ್ ಕ್ಲಾಸ್ ದಾಖಲೆ ನಮ್ಮ ಅಲ್ಪ ಗಾಡ್ರೇಜ್ ಇಪ್ಪುನ ಕುಂಟಲ್ ಪೂರ ಅಜ್ಜೋಲ್ಡ್ ಇಪ್ಪುಂಡು ಚಡ್ಡಿಲು ಪೂರ ಕಣ್ಣಿಡಿಪ್ಪುಂಡು. ಈ ಪಂಜು ಪೂರ ಒಂದು ಸತ್ಯನ ಇಕ್ಕಲ ತೂದು ಇತ್ತೆ ಇಂಟಿ ತೂಯ್ತದೆ. ಬಕ್ಕಂಚಿನ ಚಡ್ಡಿಲು ಪೂರ ಕಣ್ಣಿಡಿಪ್ಪುಂಡು. ಚಡ್ಡಿ ಅಂತೀಯ ಚಡ್ಡಿಲುಂಡು ಅಕ್ಕ ಸರಿ ಪಂಪಿರು ಮೋಸ.